ಜೀವನಡು ಒರಿಯೊರಿಯನ ಒಂಜೊಂಜಿ ಕತೆ ಉಂಡುಗೆ. ಎನ್ನ ಕತೆ ಅತ್ತು ಬದುಕದ ವ್ಯತೆ. ಎನ್ನ ಬದುಕದ ವ್ಯತೆತ ಕತೆನು ಯಾನು ಪನ್ಪೆ. ಈ ಕತೆಕು ಒಂಜಿ ಪುದರು ನೇ ಒಲ್ಪಾಯಿಜೆ ಬಾಲೆ ಶಾಲೆ ಕೊಡ್ತಾನೆ ಲಕ್ಕಲೆ ರಾತ್ರಿ ಬಲೆ ಟೈಟ್ ಅದು ಬೊಕ ಚಿಟ್ಟೆಡ್ ಚೆಪ್ಪುಲೆ ಅಪ್ಪೋ ಅಪ್ಪೋ ಲಕ್ಲೆ ಮಗ ಶಾಲೆ ಬಾರ ಪೊರ್ತಾಪುಂಡು ಲಕ್ಲೆ ಲಕ್ಲೆಯಾ ಛೆ ಲಕ್ಕಮೆ ಲಕ್ಕ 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 ಅಲ್ಲ ಕೂಡ ചെയ്തിനി ಲಕ್ಕ ಲಕ್ಕ ಇಂದ ಬಾಲೆ ಲಕ್ಕೆಯ ಬಂಜಿ ಬೇನೆ ಒಂದು ಬೇಡ ನಿಕ್ಕ ಏಪಲ್ಲ ಬಂಜಿ ಬೇನೆ ಬೆರಿ ಬೇನೆ ಮುಗಿಯರಿಜ್ಜತ ಎಂಕ್ ಮುಲ್ಪ ನಿದ್ರೆ ಇರಂಗಂಡು ಎಂಬೆನ ಕೂಲಿದೆಕ್ಕು ಶಾಲೆ ಪೋನಾಗ ಏಪ್ಪನಂಚೆನಾಂಡು ಕೋಡೆ ಅಲ್ಪ ಗೊಬ್ಬು ಅಂತ ಈಂದ ನಿಕ್ ಬಂಜಿ ಬೇನೆ ಶಾಲೆ ಬರ ಆತ್ಲ ಉದಸ್ಸಿನತ ಪೆಟ್ಟುಬೋಡ ನಿಕ್ ಓ ದಾನೆ ಪುಲ್ಯ ಗಾಂಡೆನೆ ಬೆಡಿ ಬಾತೊಂದು ಬಿದಾಡ್ನಿ ದಾದಿ ಇಂದು ಸಾರ್ನದ ಕೋಲತಿ ಬೆಡಿ ಕೋಡದ ಬಿರಿದಿ ಜೈರೆಗ್ ಏನ ಪಾತಿರೋರನ್ನ ಕಾಂಡೆ ಕಾಂಡೆ ಕೆಲವ ತಿಕ್ಕು ಮಂಡೆ ಸಾಮಜ್ಜನ ಬರ ಎಂಚಿನ ಪಾತಿರಂದು ಬೇಗ ಬರ್ತಾನೆ ಇನ್ನಂತೆ ಬೇಗ ಲಕ್ಕಿನಿ ಅಂಚೆ ಬೇಗ ಬರ್ತೀನಿ ಜಂತನ್ನ ಬರೋಡೆಂಕ್ಲು ಬಣ್ಣ ಗೊಂಜಿ ಅವಿ ಅವು ಕನಪ ಈ ಜನ ತೊಂಜ ಅನೆ ಬರೋದಿಲ್ಲಗೆ ಯಾನ್ ಬೇನೋಡು ಆ ಜನಕ್ಕೆ ಪಾರ್ಸೆಲ್ ಗನ ತಗೋರೋಡು ಧರ್ಮಗು ನಿಂಗುನು ಇತ್ತನಕ್ಲೆ ಪುರಂಡೇರೆ ಆಗೊಂಜಿ ಚೂರು ಅಕಾಲಿ ಪೂಜೆ ಪಲ ಪಾರ್ನಲ ಒಂಜೆ ಏನ ಬೇನೆ ಅಪ್ಪು ನಮ್ಮ ಮೆಲ್ಲ ತಿಕ್ಕಲೆ ನಲ್ಲ ಆಯ್ತ ಮಾರೇದಿ ಶಾಲೆಗೆ ಬುರ್ತಾಂಡಿಯ ಬಸ್ ಬೈದಿಲು ಬಾಯ್ ಅಮ್ಮ ಅಪ್ಪ ಬಾಯ್ ಪಪ್ಪ ಬರ್ಪೆ ಅಮ್ಮ ಬರ್ಪೆ ನಿಕ್ಕದಾನೆ ಮಸಾಲ
ಬರ್ಪಿಸ ನಡಿ ಒಡೆ ಸಾಹಿತ್ಯ ಮಾರೇ दे पार्सल बर्तन दे तो रे ಐಡೆ ಮುಟ್ಟ ಬರ್ತನ ಪಿಡ್ಕದ ಬೋಡ್ಸ್ರಿ ಅದು ಇಪ್ಪೋಡು ಅವಸ್ಥೆನೆ ದೇಪಿ ದೇಪಿ ಪಾರ್ಸಲ್ ಅಲ್ಲ ಲೋಟ ಎಲ್ಲ ಬರ್ತೈತಿ ಈ ಓಟೆದೆಲ್ಲ ಕೂಡಲೇ ಲೋಟ ಎಲ್ಲ ಬರ್ತೈತಿ ಅಲ್ಲ ಮಿಕ್ಚರ್ ಎಲ್ಲ ಎಂಕೊಂಚೂರು ಜಾಸ್ತಿ ಹೋಗ್ಲಿ ಎಂಟು ಒಂಚೂರು ಜೋರ ನಮ್ಮ ಚೂರು ಮಾಡಲಿಲ್ಲ ದೇ ನಿಕ್ಕದಿರಲಿ ತಿನ್ಲಿ ಜೊತೆ ಬೇರ್ ಮಾಡಿದಲ್ಲಕ್ಕ ಎಂದಣ್ಣ ಎಲ್ಲ ಮೆಲ್ಲ ಇಲ್ಲದೆ ಬೋಡು ಕಂಟ್ರಿ ಗೊತ್ತಾಯ್ತು ನಾನು ಇಂತಲೇ ಮಾರ್ರೆ ಹೋಯ್ತಂದ ಒಬ್ಬನೇ ಯಾ ಬರ್ಬೂಜ ಪಪ್ಪ ಚೆ ಈ ಜನ ಓಂಡು ಮಾರೆ ಏಪತುಂಡಲ ಮೇರೇನು ನಾಡುನವೇ ಅಂಡು ಪರ್ನು ಓಲಂಡಲ ಬೂರ್ನು ಈ ಜನ ತುಲ ಪೆರ್ಮರಿ ಬೂರ್ಲೆಪ ಬೂರ್ದುನೆ ದೇ ದೇನಂದಣ್ಣ ಪೊಪ್ಪೋಲೆರಿ ಇಂಚಿ ಬತ್ತೇರಾ ಪೊಪ್ಪೋಲೆರಿ ಮಂಚಿ ಬೋದಿ ಪೆರ್ಮ ಅಂಚಿ ಪೋ ಸರಿ ಸರಿ ಚೆ ಈರು ದಾದ ಪೊಪ್ಪ ಮುಳ್ ಬೂರ್ದಿನಿ ಅಮ್ಮೆರೆ ಈರ್ ದಾದೆ ಮೂಲ್ ಬೂರ್ದುನು ಅಲ್ಲಿ ಇಲ್ಲಲ್ ತುಂಡ ಅಮ್ಮ ನೆರೊಂದು ಈರ್ ಮೂಲ್ ಬೂರ್ದಾರತ್ತೆ ಲಕ್ಲೆ ಬೇಕ ಲಕ್ಲೆ ಅಂದಂದು ಈರು ಬೂರ್ದುನತ್ತು ಉಂತೆರ ತೀರ ಅಂದಂಚಿ ಮಗಡ್ದನೆ ಈರ ಕೊಂಚ ಇಲ್ಲಲ್ ಬತ್ತದ ಬೂರಣ್ಯರ ಅಪ್ಪಜಿ ತುಯ್ನಕ್ಕಿಲ್ಲ ಪಲ್ಪೇರಿಂದಲ್ಲ ಇಜ್ಜ ಆ ಜನ ತೂಲೆಗೆ ಆ ಜನಕ್ಕೆ ಮದಿಮ್ಯಾಂಡಲ್ಲ ಹತ್ತಿಜಿ ಬುಡಿ ಈರೆಗೆ ಮದಿಮೆ ಆತನತಿ ಜೋಕುಲುಂಡತಿ ಜೋಕುಲ್ನ ಬಡಿದಿನ ನೆಂಪಬ್ಜೇರಿ ಸುರೂಕುಂಡತೆ ಈರ್ನಟಿಗೆ 4 ಜನ ಬರ್ಪೇರತ ಅಕ್ಲೆಗೆ 4 ಪಾಡೋಡು ಪತ್ತೊಂದು ಬುಕ್ಕ ಈರೆಗೆ ಪಾಡೋಡು ವಾನೆ ಬರನ ಮಾರೆ ಜೋಡ್ ಇಪ್ಪಡಿ ಈರೋರ ಬಲ್ಲೆ ಮಾರೆ ಪೊಕ್ಕಡಿ ಜಂದೆ ಶಿವಣ್ಣ ಅವರ ಇಡೆ ಬಲೆ ಮೇರ್ ತೂಲೆಗೆ ಏಪ್ಪದುಂಡಲ ಪರೊಂದು ಮಾತ ಬತ್ತೆ ಬತ್ತೆ ಮಾರಾಯ ಈ ಜನ ತೊಂಜಿ ಎಂಚಿನ ಹನೆ ಬರೆ ಎಪ್ಪತ್ತು ಪಿಡ್ಕಿ ಬರತ್ ಈ ಬೇಲದ ಬಗ್ಗೆ ಪಂಡದಿತ್ತ ಅವು ಪೂರ ಕ್ಲೋಸ್ ಫ್ರೆಂಡ್ ಇಡ ಪಾತಿರ್ದೆ ನಿನ್ನ ಎಜುಕೇಶನ್ ಇಮೇಲ್ ಪೂರ ಯಾನ್ ಸೆಂಡ್ ಮಲ್ಪೆ ಅವಂದ ಅವನ್ನ ಓಕೆ ಬುಕ್ಕ ಈ ಜನನು ಪೂರ ನಂಬುದು ಗುಂಡ ಬೇಲೆ ಮನ್ನೆ ಗತಿ ಅಂದಿ ದಾದ ಅವಸ್ಥೆ ಎಂದು ಇಂದು ಈ ಬೇಲೆಗ ಪೋಪ್ನ ನಿಗಂಟೆತ್ತ ನಿಗಂಟನ್ನ ದಲ ಪೋಡಿಗೆ ದಲ ಮಲ್ಪಡ್ಚಿ ಎನ್ನ ಫ್ರೆಂಡ್ ಸರಿ ಅಣ್ಣ ಇಮೇಲ್ ಮಲ್ಪುಲೆ ಮಾತ್ರ ಮಸ್ತ್ ಉಪಕಾರ ನಾನು ಒಂಚೂರು ಬುದ್ಧಿ ಬರಡಿಯರಿಗೆ ಪ್ರಯೋಗ ಬೈದಿನ ಮಗೆಯಲ್ಲಿ ನಾಚಿಕೆ ಅಪ್ಚೆ ಆ ಜೋಕ್ಲಿಗೆ ಪಿದೇ ಬೇರೆ ಪೂರ ವಾ ಹಣೆ ಬರೋದವ ದೇವ್ರೆಡ್ಡೆ ಮಲ್ಪಡ್ಬಾಲೆ ಅಮ್ಮ ಬರ್ಪೆ ದೇವರೆಡ್ಡೆ ಮಲ್ಪಡು ಮಗನ್ ಬರ್ಪೆ ನಾನು ಅಮ್ಮನ ಎಡ್ಡೆರ್ ತೂವನ್ಲೆ ಏಪಲ್ಲ ಬರ್ಪುನ ನಾನು ಬರ್ಪಚ್ಚಿ ಬರ್ಪುನ ಬುಡ್ಲೆ ನಾನು ಖಂಡಿತ ಬರ್ಪಚ್ಚಿ ಇದಣ್ಣ್ಯ ಆ ಶಿವಣ್ಣ ಬಿದಾಡ್ನೆ ನನ್ನ ಇಲ್ಲಲ್ಲಿ ಮಾತ್ರ ಜಾಗ್ರತೆ ಪಪ್ಪ ಅಮ್ಮನ್ ತೂವನ್ಲೆ ಎಡ್ಡೆಡ್
ಶಿವಣ್ಣ ಅಮ್ಮ ಪಪ್ಪನೊಂಜಿ ಅವು ಯಾನುಲ್ಲೆ ಈ ಮಂಡೆ ವೆಚ್ಚ ಮಲ್ಪುಡ್ಚಿ ಎತ್ತಿ ಬುಕ್ಕ ಕಾಲ್ ಮಲ್ಪು ಡೀಟೇಲ್ಸ್ ಪೂರ ಯಾನು ಇಮೇಲ್ ಮಲ್ತೇವ. ಹಾ ಶಿವಣ್ಣ ಬರ್ಬೆ ಆವು ಇಲ್ಲದಂಚಿ ಯಾನುಲ್ಲೆ ಇದೆಲ್ಲ ಗಡಿಬಿಡಿ ಮಲ್ಪುಡ್ಚಿ. ಸರಿ ಅಣ್ಣ. ಸರಿ ಓಕೆ ಬಾಯ್. ಬಾಯ್. ಎರಡು ಜನ ಜಾಬ್ಗೆ ಜಾಯ್ನ್ ಆಗ್ಲಿಕ್ಕಲ್ಲ ಬಯೋಡಾಟಾ ಕನಾಲೆ ನಮ್ಮ ಜಾಬು ಬೋರ್ಡ್ ಆಫ್ ಎಜುಕೇಶನ್ 2 ಜನಕ್ಕೆಲ್ಲ ಉಂಡು ಸರ್. ಓಕೆ. ಮೇಡಮ್ ನಮಸ್ತೆ, ಜಾಬ್ಗೆ ಬಂದಿದ್ದೀರತ್ತೆ? ಆಡೆ ಪೋಲೆ. ಹಾ ಮೇಡಮ್. ಸರ್ ನಮಸ್ತೆ. ಹಾ ಹಾ ಸರ್ ಥ್ಯಾಂಕ್ಸ್. ಶಿವರಾಮನ್ನೇ ಈರೆಡ ಪಾತಿರದೆ ಬಂದಿತ್ತೀರಿ ಜಾಬ್ದ ವಿಷಯ. ಹಾ ಹನ್ನೊಂದು ಶಿವಳ ಬಂದಿತ್ತೆ. ಓಕೆ. ಇಲ್ಲ ಕಾಂಟ್ರಾಕ್ಟ್ ಡ್ಯೂಟಿಗೆ ಜಾಯ್ನ್ ಅಲ್ಲ. ಎಂಚ ಓಕೆ ತ 2 ಜನ ಅಲ್ಲ ಜಾಬ್ಗೆ. ಓಕೆ ಎಡ್ಡೆ ಜನಕ್ಕುಲು ಹಾಯ್. ಹಾಯ್.
ಹಾ ಬಾಯ್ ಬ್ರೋ. ದಾಲಪನೆ ಚಟ್ಟೆ ದುಂಬು ಇಲ್ಲಲಿಪ್ಪುನಗ ಬೊಡೆದಿ ಏಪಲ ಹಾಕೊಂದಿತ್ತಲ್ಲ ಇತ್ತೆ ನಮ್ಮ ರೂಮು ಡಿಪ್ಪು ನೆಟ್ಟು ಭಾರಿ ಜಾಲಿ ಉಂಡು ಮೂಜೆ ಜನತ. ಹಲೋ ಬೇಬಿ ಪನ್ ದಾದ ಪನ್ಪುನು ನಿನ್ನ ಮೊಬೈಲ್ ನೀರ್ಗ್ ಬೂರಿ ಬೊಕ್ಕ ನಿಕ್ಕಿ ಯಾನೇ ಪೊಸ ಮೊಬೈಲ್ ದೆತ್ ಕೊರಿಯೆ ಆಂಡ ಈ ಒಂಜಿ ಕಾಲ್ ಅಂಡಲ ಮಲ್ತಾನ. ಅಯ್ಯೋ ನಿಕ್ಕು ಬುಡು ಎನ್ನ ಇಲ್ಲದಕ್ಲೆಗೆ ಕಾಲ್ ಮಲ್ತಿಜಿ. ಈ ಹೊಸ ನಂಬರ್ ಎಂಡ ಉಂಡು ಪಂದು ಇಲ್ಲದಕ್ಲೆಗೆ ಗೊತ್ತೇ ಇಜ್ಜಿ. ಇಲ್ಲಗೆ ಕಾಲ್ ಮಲ್ತಿ ಜನ ಐಡ್ದು ನಿ ಕೋಲಾಂಡಲ ಪೋದು ಸಯ್ಯರ ಆಪುಜ. ಓ ಯಾನು ಸೈತಿನ ನಿಕ್ಕೆ ಡೆತ್ತ ಉಂತು ಶ್ರದ್ಧಾಂಜಲಿ ಪಂದು ಫೋಟೋ ಎಡಿಟ್ ಮಂತ್ ನಿಕ್ ಸೆಂಡ್ ಮನ್ಪೆ ಇಡೀ ಶೇರ್ ಮನ್ಪು ಬುಕ್ಕ ನಿಕ್ ಖುಷಿ ಅತ್ತ. ಬಾಯ್. ಕಲ್ಪವೇ ಮೂಲೆಗೆ ನೆನ್ನು ತೂದಾಲು ಬುಲಿಪ್ಪೋಡು ಅಪ್ಪಗ ಗೊತ್ತಾಪುನು ಯಾನ್ ದಾದ ಅಂದು. ಬೇದಾನೆ ಬೆಚ್ಚ ಬಾಕ್ಲೋರಿವ ಲಕ್ಕ ಚಟ್ಟೆ ಆಯ್ ಪುಂಡಿ ಕರೆಂಚಿದು ಬೆಂದ್ರು ಪೋಯಿ ಈ ಮಂಡೆ ದೇರು ತೀರನೆ ಮಗರ್ದಾನ ಲಕ್ ಲಕ್ ಚಟ್ಟೆ ಯಮ ಯಮ ಗ್ರಿಪ್ಪು ತಿಕ್ಕುಜಿಮೆ ಲಕ್ ಲಕ್ ಮೆ ಲಕ್ ಐ ಐ ಐ ಯಮ ಪರ್ಕಸ ಮಾರೆ. ಛೇ ಮೂಲೆಗೆ ಸೆಂಡ್ ಮಲ್ಪೆರೆ ಪೋದು ಗ್ರೂಪ್ಗೆ ಸೆಂಡ್ ಮಲ್ತೇತ ಮಾರೆ. ಡಿಲೀಟ್ ಮಲ್ಪುಗ ಪಂಡ ಟೈಮ್ ಬೇತೆ ಕರೀಂಡ. ಛೇ ದಾದಾ ಪುಣದಾನ ನಾನ ಈರು ದಾದೆ ನನ್ನಲ ಪರೊಂದೆಲ್ಲರ ನನ್ನಲ ಬುರ್ತು ಜರ ದಾದೀರ್ನ ಅವಸ್ಥೆ ಒಂದು ದಾದ ಪೋಯ್ನ ಪರ್ದಿಂಚಿ ಪರೊಂದೆಲ್ಲರ ಇರು ಅಮ್ಮೋಲೇರಿ ಈರಡ ಕೇನು ಹತ್ತೀರು ಪೊಕ್ಕಡೆ ಜಂದೆ ಅಮ್ಮ ಓ ಅಮ್ಮ ಓಲರಿ ಓ ಅಮ್ಮ ದೂರ ಹೋತೀರು ಮಾರ ಮೇರೆ ಅಮ್ಮ ಓ ಅಮ್ಮ ಛೇ ಮೇರೆ ಪರ್ದು ಬುರೊಂದೇರು ಮೇರೆ ಇಜ್ಜೆರು ಮೂರು ದೇ ಬೋಪ ಓ ಬೋಪ ಅಮ್ಮೋಲೇರಿ ದಾದಿ ಇರ್ನ ಅವಸ್ಥೆ ದಾದ ಅಮ್ಮೋಲೇರು ಕೇನು ಮೇರೆ ಮನಿ ಪೂಜಾರತ್ತ ಅಮ್ಮೋಲೇರಿ ಪಲ್ನೆ ಅಮ್ಮೋಲೇರಿ ಎಂದು ಅಮ್ಮೋಲೇರಿ ಛೇ ದೇ ಅಮ್ಮೋಲೇರಿ ಭರತ್ ಇಜ್ಜೇರಿಯಾ ಅಮ್ಮ ಇಜ್ಜೇರಿ ಆನಿ ಒಂಜಿ ದಿನ
ಅಕ್ಕ ಅಕ್ಕ ಲಕ್ ಲಕ್ಕ ಅಕ್ಕ ದಾದಾಣಕ್ಕ ಇರಗೆ ದಾದಾಣೆ ಅಯ್ಯೋ ದೇವರಣ ದಾದಾದ ಪೋಂಡು ದೇವಾ ದಾಯಿಗಿಂಚಾಂಡು ದೇವಾ ದೇವರಣ ಅಂದು ಬರತ್ತು ಈತ ಮಾತ ಆದ್ಕೊಂಡು ಭರತ್ ಆ ಫೋಟೋನು ಎಡಿಟ್ ಮಲ್ತದ ಏರಿ ಕಡಪಡ್ತೀನಿ ಭರತ್. ಶಿವಣ್ಣ ಅವು ಅವು ಪಂಡ ಶಿವಣ್ಣ ಅಮ್ಮನ ಸಾವುಗೂ ಕಾರಣ ಯಾನೇ ಶಿವಣ್ಣ. ಆನಿ ಈರು ಪಲ್ಲೆಕ್ಕನೆ ಯಾನು ಜಾಬ್ಗೆ ಬಂದು ಪೋಯತ್ತೆ. ಯಾನಲ್ಪ ಪಾತೆರೊಂದುಪ್ಪುನಗ ಆನೇ ಒರ್ತಿ ಪೊಣ್ಣು ಜಾಬ್ಗೆ ಜಾಯ್ನ್ ಆಯ್ರ ಪಂದು ಬತ್ತಲ್ ಆಲೆನ ಸುರುಕು ತೂದು ಆಲೆಡ ಎಂಕ್ ಮೋಕೆ ಪುಟ್ಟುನ್ ಅವೇ ಮೋಕೆ ದುಂಬು ಪೋದು ಓಡೆ ಪೊಂಡಲ ಒಟ್ಟಿಗೆನೆ ಪೋಂದಿತ್ತ ದಾದ ಬೇಲೆ ಮಲ್ಪುಂಡಲ ಒಟ್ಟಿಗೆನೆ ಮಲ್ತೊಂದಿತ್ತ ಶಿವಣ್ಣ. ಒಂಜಿ ದಿನ ಎನ್ನ ಕ್ಲೋಸ್ ಫ್ರೆಂಡ್ನ ಹೆಲ್ಪುಡು ಎಂಕ್ಲ 2 ಜನ ಮೀಟಾಯ. ಆನಿ ಮಸ್ತ್ ಪಾತೆರ್ದು ಇಲ್ಲಗು ಪೋಪಿನ ಪೊರ್ತುಗು ಸೆಲ್ಫಿ ದೆಪ್ಪುನಗ ಆಲೆನ ಕೈ ತಾಗದು ಎನ್ನ ಮೊಬೈಲ್ ನೀರಿಗೂ ಬೋರ್ನು ಶಿವಣ್ಣ. ಏತೆ ಟ್ರೈ ಮಲ್ತಿನಲ್ಲ ಆ ಮೊಬೈಲ್ ಎಂಕ್ ತಿಕ್ಕಜಿ ಐದು ಬೊಕ್ಕ ಆಲೆಂಕ್ ಹೊಸ ಮೊಬೈಲ್ಲ ಹೊಸ ಸಿಮ್ಮುಲ್ನ ಗಿಫ್ಟ್ ಮಲ್ತಲ್ ಅಂಡ ಆ ನಂಬರ್ ಆನಿ ಏರೆಗ್ಲ ಕಾಲ್ ಮಲ್ತಿಜ್ಜಾನ್ ಮೋಲೆಗ್ಲ ಕಾಲ್ ಮಲ್ತಿಜ್ಜಾನ್. ಅವೇ ಉದ್ದೇಶಡ್ ಆಲೆಗ್ಲ ಎಂಕ್ಲ ಗಲಾಟೆನ್ ಆಲೆನ ಮಿತ್ತಿಪ್ಪಿನ ಕೋಪಡ್ ಎನ್ನ ಫೋಟೋಕ್ ಯಾನೇ ಬಾವಪೂರ್ನ ಶ್ರದ್ಧಾಂಜಲಿ ಪಂದು ಎಡಿಟ್ ಮಲ್ತದು ಆಲೆಗ ಪಂದು ಸೆಂಡ್ ಮಲ್ತೆ. ಮೀದು ಬತ್ತು ತೂನಗ ಅವು ತತ್ತದು ಬೇತೆ ಗ್ರೂಪ್ಗೂ ಸೆಂಡ್ ಆದಿತ್ತು. ಡಿಲೀಟ್ ಮಲ್ಪಗ ಪಂಡ ಟೈಮ್ ಬೇತೆ ಕರೀದಿತ್ತನ್ ಶಿವಣ್ಣ. ಈತ ನಡತನ್ ಶಿವಣ್ಣ. ಅಮ್ಮನ ಸಾವು ಕಾರಣ ಯಾನೇ ಅದು ಪೋಯ ಶಿವಣ್ಣ. ನಿನ್ನ ಅಪ್ಪೆನು ಏಕಿರ್ಲಿ ಕಾಡತ್ತ ಬರತ್ತ ಅಪ್ಪನ್ ಶಿವಣ್ಣ. ಅಮ್ಮ ಈತ ಮಾತ ನಡತದು ಪೋಂಡು ಒಂಜಿ ಕುಸಲ ಮಲ್ತದು ಗಾತಿ ಆಂಡು ಅಂಚಿಡ ಅಮ್ಮ ಲೆಜ್ಜಿ ಇಂಚಿಡ ಪೊಣ್ಣು ಲೆಜ್ಜಿ. ಅಮ್ಮನ ಮಂಡೆ ಬೆಚ್ಚಡಿ ಪೊಪ್ಪಲ ಪರ್ದು ಪರ್ದು ತೀರುಪು ಇಂದೆ ಎಂಕ ಬಂದು ಏರ್ಲೆಜ್ಜಿ ಅನಾತಿ ಇಂದು ಎನ್ನ ಕತೆ ಅತ್ತಿ ಬದುಕದ ಬೇತೆ. ನರಮಾನಿ ಪಂಡಿ ಬೊಕ್ಕ ತಪ್ಪು ಆಪಿನ ಸಹಜ ಗೊತ್ತಿಜ್ಜಂದೆ ಮಲ್ತಿನ ತಪ್ಪು ಗೊತ್ತು ಇತ್ತದು ಮಲ್ತಿನ ತಪ್ಪು ತಪ್ಪು ತಪ್ಪೆ ಒವ್ವೇ ಒಂಜಿ ಬೇಲೆ ಮಲ್ಪುನಗ 10 ಸರ್ತಿ ಯೋಚನೆ ಮಲ್ಪುಗ ಅಮಸರಡು ಒವ್ವೇ ಬೇಲೆ ಮಲ್ತದು ಜೀವನಡು ಜೀವ ಕೊರ್ಪಿನ ಆಸ್ತಿನ ಕಳೆವು ನೊಡ್ಚಿ ಬೊಕ್ಕ ಶ್ರದ್ಧಾಂಜಲಿ ಕತೆ ಅತ್ತು ಬದುಕದ ವ್ಯತೆ ಆವು. ಹೊಸ ಕಲಾವಿದರ್ನ ಹೊಸ ಪ್ರಯತ್ನಗಳು ಸಾದಿ ಬುಳ್ಪಾಲೆ ಬಂದುಲೆ ತಪ್ಪುನು ತೆರಿಪಾಲೆ ಒಪ್ಪುನು ಮಾನಾಲೆ ಆಶೀರ್ವಾದ ಮನ್ಪುಲೆ. ಈ ಕತೆನೆ ಕಡೆ ಮುಟ್ಟ ತೊಯಿನ ಮಾತೆರೆಗ್ಲ ಸೊಲ್ಮೆ ಸೊಲ್ಮೆ ಸಂದೈತ.